ಹಾಯ್ ಮಾತೆರೆಗ್ಲ ಮಾತೆರ್ಲೆಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನುವೆ. ಮಸ್ತ್ ಪಂಡ ಮಸ್ತ್ ದಿನಾರ್ದಕ್ಕೆ ನಿನ್ನ ಲಾಗ್ ಮಂತಂದಿಲ್ಲ ದಾಯಿ ಗಿಡೆ ಮುಟ್ಟ ಏನು ಲಾಗ್ ಒರಂಬ 10 ದಿನ ಒಂದತ್ತು ವೀಡಿಯೋ ಮನ್ಪಂದೆ ಲಾಗ್ ಮನ್ಪಂದೆ ದಾಯಿ ಗಿಡೆ ಮುಟ್ಟ ಏನು ಲಾಗ್ ಮಂತುಜಿ ಪಂಡ. ಈಗ ಜ್ವರ ಇತ್ತು ನೆಡ್ದಾರ, ಜ್ವರ ಶೀತ ತರೆಬೇನೆ ದೊಂಡೆಬೇನೆ ಮಾತ ಕೆಮ್ಮು ಮಾತು ಇತ್ತು ನೆಡ್ದಾರ. ಇಂಕ್ ಲಾಗ್ ಮಂತರ ಆಯ್ತು ಇತ್ತೆಲ್ಲ ಕಂಪ್ಲೀಟ್ ಅದು ಪ್ಯೂರ್ ಗುಣ ಆತುಜಿ. ಆಂಡ್ಲ ಮಸ್ತ್ ದಿನ ಅಂಡಾತ ಐಕೋಸ್ಕರ ಏನು ಮಂತೊಂದಿಲ್ಲ ಲಾಗ್. ಅಂಚ ಏನಿತ್ತಾರ ತೋಟಕ್ಕೆ ಬತ್ತೆ ಪಲ ಇಲ್ಲಡೆ ಇಲ್ಲಡೆ ಏನು ಮಂತುಜಿ ಅಂಡ ಬಿದ್ದಾಯ ಮಂತ ಅಂಚಾತಿ ಏನು ತೋಟಕ್ಕಿತ್ತು ಬತ್ತೆ. ಸೊ ಇಲ್ಲಡೆ ಅಪ್ಪಲ ಪಾತ್ರನ ಬೋರ್ಚಿ ಬಂಡದೆ ಅನ್ನೋರ ತೋಟಕ್ಕೆ ಬತ್ತನ ಬೊಕದಾದ ಗೊತ್ತನ ನಮ್ಮ ತೋಟಕ್ಕೆ ಮೊರನಿ ಕಾಡಾನೆ ಬತ್ತನ ಕಾಡಾನೆ ಬತ್ತದು ಒಂಜಿ ಕಮುದೈನ ಲಗಾಡಿ ದಿತ್ತು ಪಾಡ್ತಂಡು ಐರ್ದಕ್ಕ ಅನನಾಸ್ದ ಐಕ್ಲೆ ಪೂರ ರಚ್ಚಾ ಪಚ್ಚ ಮಲ್ತು ಪಾಡ್ತಂಡು ಅಂದೆತ್ತದೇರು ಮಾತ್ರ ಅಮ್ಮ ಇಂಕ ಮೊರನಿ ಬರ್ರಗಾಯ್ಜಿ ಅಂಚ ಎಂಕ್ ವೀಡಿಯೋ ಮನ್ಪೆರಗಾಯ್ಜಿ. ಇಂದೆ ಅಲ್ತುಲೆ ತೋಜಿಂಡ ಅವು ಕಮುದೈನ ಪೊಲ್ತು ಪಾಡ್ದಿನ ಬೊಕ್ಕ ಆಪೆಡ್ ಮಾತ ತುಲಿಗೆ ರಚ್ಚಾ ಪಚ್ಚ ಮಲ್ತು ಪಾಡ್ತಂಡು ಇಂದೆನ್ ಅನನಾಸ್ದ ದೈನ್ ಮಾತ ಅಂಚ ಮಸ್ತ್ ದೈಲೆನ್ ಪೂರ ಅಂಚ ಮಂತ್ ಪಾಡ್ತಾನೆ ಅಲ್ಲುಲಾತಿ ಬೊಕ್ಕ ಮುಲ್ಪಲಾತಿ ಅಂಚ ಬೊಕ್ಕ ಬಾಕಿ ತಕ್ನ ತೋಟಡ್ದು ಅದ ಬಾರೆ ಮತ್ತು ರಚ್ಚ ಪಚ್ಚ ಮಂತ್ ಪಾಡ್ತಂಡು ಪನೊಂದಿತ್ತೆರ್. ಅಂಚ ಎಂಕಲ್ನ ತೋಟಡ್ ಒಂಜಿ ಒಂಜಿ ಕಮುದೈ ಬೊಕ್ಕ ಅನನಾಸ್ದ ಮತ್ತು ರಚ್ಚ ಪಚ್ಚ ಮಂತ್ ಪಾಡ್ದುಂಡು. ಅನನಾಸ್ದ ಪೊಂಡ ಮಲ್ಲೆಜ್ಜಿ ಅಂಡ ಕಮುದೈ ಒಂಜಿ ದೈ ಮಲ್ಲಾಯೆರೆ ಇತ್ತು ಟೈಮ್ ಬೋಡು ಪಂಡ ಇತ್ತೆ ನಮ್ಮ ಗೊಬ್ಬರ ಮತ್ತು ದಾಲ ಪಾಡುಜ ಬೊಕ್ಕ ಈ ದುಂಬುಗು ಬಾರಿ ಬಂಗಾತ. ಅಂಚ ವಾಯ್ಸ್ ಲ ಒಂಥರ ಉಂಡು ಇಂಕ್ ಈ ಜ್ವರ ಬತ್ತಿನೆಡ್ದ್ ಬೊಕ್ಕ ಟೇಸ್ಟ್ ಎಲ್ಲ ದಾಲ ಗೊತ್ತಾವೊಂದಿಜ್ಜಿ ಬೊಕ್ಕ ಸ್ಮೆಲ್ ದಾಲ ಬರೋಂದಿಜ್ಜಿ. ಅಂಚ ಬಾರಿ ಬಂಗ ಆತಂದಿತ್ತೆ ಉಂದು ಶೀತ ಮಾತ ಸರಿ ಗುಣನೇ ಆತುಜಿ ಏತ್ ಉಂದು ದೆತ್ತೊನ್ಲ ಅಂದು ಆಪುಜಿ ಅಂಡ ಕೆಮ್ಮು ಮಾತ ಕಮ್ಮಿ ಆಂಡ್ ಪಂಡ ಏನ ಹಳ್ಳಿ ಮಾಡ್ತಿ ಮಂತನ ಅಂದು ಎಂಕ್ ಆಸ್ಪತ್ರೆ ಮಾಡ್ದು ಎಂಕ್ ಪತ್ತುಜಿ ದಾನ್ನ ಗೊತ್ತುಜಿ. ಅಂಚ ಏನ ಹಳ್ಳಿ ಮಾಡ್ದಡೆ ಗುಣ ಮಂತೆ ಕೆಮ್ಮು ಮಾತ. ಯಾನ ಇನ್ನು ಬೊಕ್ಕ ನಾನೊಂಜಿ ವೀಡಿಯೋ ಮಂತ್ ಪಾಡ್ಬೆ ದಾದ ಪೂರ ಏನ್ ಮಂತೆ ಒಂಜಿ ಐನಾಜಿ ಪಂಪ್ ಪಾಡೀರು ಯಾನ್ ಮುಲ್ಪ ಜಟ್ಟ ರಟ್ಟುಂಡು ಅಂದೆಂತೆ ಅಂಚ ಪಾಡ್ದಿರತ್ತ ಮುಲ್ಪ ಜಟ್ಟಿ ಯಾನ್ ಒಂಚೂರು ಅಂಚಿ ಪೋಪೆ. ಸೊ ಯಾನೊಂಜಿ ಐನಾಜಿ ಮನೆ ಮದ್ದು ಹಳ್ಳಿ ಮದ್ದು ಟ್ರೈ ಮಂತುತು ಎಂಕ ಐನಾಜೆಟ್ ಒಂಜಿ ಸರಿ ಆತನ ಎಂಕ್ ಒಂದು ಗಂಟ್ಲು ನೋವು ಮಸ್ತ್ ಇತ್ತುಂಡು ಅವು ಇತ್ತೆ ಕಮ್ಮಿ ಆತುಂಡು ಕೆಮ್ಮುಲ ಇತ್ತುಂಡು. ಅಂಚ ನಿಕ್ಲೆಗ್ಲ ಇನ್ನು ಯಾನ್ ಪನ್ಪೆ ಯಾನ್ ದಾದ ಮಂತೇನ್ ಮಾತ ಅಂಚ ಎಂಕ ಅವು ಮಾತ ಅಮ್ಮನೆ ಪನ್ನ ಅಂಚ ತುಕ ನಿಕ್ಲೆಗ್ ಓಲಂಡ ಬತ್ತನ ಇತ್ತೆ ಪಂಡ ಇತ್ತೆ ಈ ಹವಾಮಾನ ಚೇಂಜ್ ಆಪುನೆಗ್ ಇತ್ತೆ ಒಂಜೊಂಜಿ ಜ್ವರ ಬರೋಂದುಂಡತ ಅಬ್ಬ ಇತ್ತೆ ಪಿದಾಯಿ ಪೋಯೆರ್ಲ ಒಂಥರ ಆಪುಂಡು ಪಂಡ ದೊಂಬುಗು ಸೈಪುನ ಕೆಲ ಇತ್ತೆ ದೊಂಬುಗ್ಲ ಸೈತೊಂದುಲ್ಲೆರ್ ಪನ್ಪುನೇನ್ ಕೇಂಡೆ ಯಾನ್ ಬೊಕ ಎಂಕ್ ಗೊತ್ತುಜಿ ಅಂತ ತೂತುಜಿ. ಅಂಚ ಆ ನಮೂನೆ ಉಂಡು ದೊಂಬುಲ ಬೊಕ್ಕ ಇತ್ತೆ ರಡ್ಡ್ ಮೂಜಿ ದಿನ ಆಂಡ್ ದಾದ ಬರ್ಸ ಬರ್ಪುನ ರಡ್ಡ್ ದಿನ ಆಂಡ್ ಬರ್ಸ ಆರ್ಪುನ. ಅಂಚ ಇತ್ತೆ ಆಂಟ್ಲ ತೋಟಲೆಗ್ ಇಂದೆ ಜಟ್ಟ್ ಪಾಡ್ದೆರ್ ಅಂಚ ನೀರು ತೋಟಗ್ ನಮ ನೀರು ಪಾಂಡ್ಲ ಐಕ್ ಎತ್ತಂದ್ ದಾಯೆ ಪಂಡ ಆ ನಮೂನೆ ದೊಂಬುಂಡು. ಅಂಚ ನಮಕ್ಕೆ ತಡೆಯರೆ ತಿರುಜಿ ಇಲ್ಲುದುಲೈ ಪೂರ ಉಂಡು ಪಾಪ ಉಂದು ಕಮು ಮತ್ತ ದಾದ ಅವಳು. ಅಂಚ ಮಲ್ಪ ಒಂಜಿ ನಮ್ಮ ತೋಟಡೊಂಜಿ ರಕ್ತೇಶ್ವರಿನ ಕಟ್ಟೆ ಉಂಡು. ಅಂಚ ಅಲ್ಪದ ಕಲ್ಲು ತೋಜುಂಡು ಅವು ಆನಿ ಉಂದು ತೋಟ ಅಗತ್ಯ ಮನ್ಪುನಗ ತಿಕ್ಕನ ತೋಜುಂಡು ಈ ಒಂಜಿ ಕಲ್ಲು ಉಂದು ಆನಿರ್ದಿಂಚಿ ಮುಲ್ಪನೆ ಉಂಡು. ಇಂಚ ಇತ್ತೆ ದಾದನ ಒಂದು ಉಂಡು ಯಾನ್ ತೋಜಿಪ್ಪವೆ. ಓಕೆ ಉಂದೆ ಇಂದು ತೂಲೆಗೆ ಉಂದು ನಮ್ಮ ತೋಟ ಅಗತ್ಯ ಅನ್ಪುನಗ ತಿಕ್ಕನ ಕಲ್ಲು ಉಂದು ದಾದ ದೇವೆರ್ನ ಕಲ್ಲ ದಾದ ಅಂದ್ ಗೊತ್ತಿಜ್ಜಿ ಬಟ್ ನಮ್ಮ ತೋಟಡ್ ಒಂಜಿ ರಕ್ತೇಶ್ವರಿನ ಕಟ್ಟೆ ಉಂಡು. ಒಂಜಿ ಐನ ದಾದ ಅಂದ್ ಗೊತ್ತಿಜ್ಜಿ ಅಂಡ ನೆಕ್ ಪೂಜೆ ಮಾತ ದಾಲ ಮಲ್ತೊಂದಿಜ್ಜಿ ಮುಲ್ಪ ಉಂಡು ಅವು ತೋಟ ಅಗತ್ಯ ಮನ್ಪುನಗನ ದಾನ್ನ ಎಂಕ್ ತಿಕ್ಕುನ ಆದಿಪ್ಪೊಡು ಗೊತ್ತುಜ್ಜಿ ದಾದಂದ್. ಅಂಚ ಇನ್ನೊಂಜಿ ಲಾಗ್ ಮನ್ಪುಕ ಅಂಚ ಯಾನ್ ಲಾಗ್ ಮಂತಿನ ಮಸ್ತ್ ದಿನ ಆದಿತ್ತುನತ ಲಾಗ್ ಮನ್ಪಂದೆ ಬೊಕ್ಕ ಕೆಲವುದಕ್ಲು ದಾನೆ ಲಾಗ್ ಮನ್ಪುನೆನ್ ಬುಡ್ಯಾರ ಅಂಚ ಇಂಚ ಮಾತ ಕೇನೊಂದಿತ್ತೆರ್. ಅಂಚ ಇನಿ ಒಂಜಿ ಮಸ್ತ್ ದಿನ ಆಯಿ ಬೊಕ್ಕ ಲಾಗ್ ಮಲ್ತೊಂತಿ ಎಂಕ್ ಏತ ಲಾಗ್ ಮಂತುತೊಲಿ ಪಂಡ ಎಂಕ್ ರಜೆ ಏಪನೆ ತಿಕ್ಕುದುಂಡು ಕಾಲೇಜ್ ಪೋನಗ ಬಿಸಿ ಬಿಸಿ ಆಪುಜಿ ಇತ್ತುಂಡು ಇತ್ತೆ ರಜೆ ತಿಕ್ಕುನಗ ಜ್ವರ ಬೇಲೆ ಅವು ಉಂದೊಂದು ಅವು ಟೈಮ್ ತಿಕ್ಕುಜಿ ಟೈಮ್ ನಮನೆ ಮಲ್ತೊಂದು ಮಲ್ತೊಂಡು ಆಪುಂಡು ದಾಂಟ ಮಾತೆರ್ಲ ಬಿಸಿ ಇಪ್ಪುನಗ್ಲೆ. ಅಂಚಾದ್ ನಮ್ಮನೆ ಫ್ರೀ ಮಂತೊಂದು ಲಾಗ್ ಮಲ್ತೊಂದು ಇಪ್ಪೊಡಾತೆ ಬೊಕ್ಕ ಬಿಸಿ ಬಿಸಿ ಪಂಡ ಇತ್ತಂಡ ನಮಕ್ ನಮ್ಮನೇನು ಸೀರಿಯಸ್ ಆದ್ ದೆತೊಂಜಂಡ ನಮಕ್ಲ ದುಂಬು ಪೋಯರ ಬಾರಿ ಬಂಗ ಬುಕ್ಕ ಎನ್ನ ಸಪೋರ್ಟರ್ಸ್ನಗ್ಲೆ ಮಾತ್ರ ಏನ ಮಸ್ತ್ thanks ಪನ್ಪೆ. ಎಷ್ಟೋ ಜನ ಮಸ್ತ್ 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 ಸಪೋರ್ಟ್ ಮಂತೊಂದುಲ್ಲಾರು ಮಾತ್ರೆಗ್ಲ thanks ಪನ್ರಾಗ ಇಷ್ಟಪಡ್ಪೆ. ಬುಕ್ಕದಾದ ಮುರಣಿ ಒಂಜಿ ಕಮೆಂಟ್ ಬತ್ತುಂಡು ಇರ್ನ ಓವರ್ ಆ್ಯಕ್ಟಿಂಗ್ ಆಪುಂಡು ಪಂಡದು. ನಿಕ್ಲೆಗ್ ಎನ್ನ ವೀಡಿಯೋ ಆತ್ಲ ತುಯ್ಯರ ಆವನ್ನಾತ್ ಓವರ್ ಆ್ಯಕ್ಟಿಂಗ್ ಆಪುಂಡೊಂದು ಇತ್ತುಂಡ ನಿಕ್ಲೆನ ವೀಡಿಯೋನು ತೂವೊಡ್ಚಿ ಓವರ್ ಆ್ಯಕ್ಟಿಂಗ್ ಆಪುಂಡು ಪನ್ಪುನಕ್ಲೆಗ್. ಓಕೆ, ನಿಕ್ಲ ಕೆಲವೊಂಜಿ ಕಮೆಂಟ್ ಎಂಕ್ ಮಸ್ತ್ ಬೇಜಾರಾಪುಂಡು. ಮಾತ್ರ ಮಾತೆರ್ಲ ಅಂಚ ಕಮೆಂಟ್ ಮನ್ಪುಜೆರ್. ಕೆಲವು ಜನ ಮಸ್ತ್ ಮೋಕೆ ಅನ್ಪೆರ್, ಎಂಕ್ ಅವು ಮಸ್ತ್ ಖುಷಿ ಆಪುಂಡು. ಅಂಚ ಮೋಕೆ ಅನ್ಪುನಕ್ಲೆಗ್ ಮಸ್ತ್ thanks, ಇಂಚನೆ ಮೋಕೆ ಅಂತಂದಿಪ್ಲಿ. ಬೊಕ್ಕ ಮಸ್ತ್ ರಿಕ್ವೆಸ್ಟ್ ಉಂಡು ಪಂಡ ನಿಕ್ಲ ಇಲ್ಲು ತೋಜಿಪಲೆ ಇಲ್ಲು ತೋಜಿಪಲೆ ಪಂಡಿತ್ತು. ಎಂಕ್ ಇಲ್ಲು ತೋಜಿಪೆರ್ ನಿಜಕ್ಲ ಶೇಮ್ ಆಪುಂಡು. ದಯ ಪಂಡ ಎಂಕ್ಲ ಇಲ್ಲ ದಾಲ ಪಂಡ ದಾಲ ಎಡ್ಡೆಜ್ಜಿ, ಅದಕ್ಕೋಸ್ಕರ ಏನು ತೋಜಿಪಾವೆ. ಒಂಜಿ ಚೂರು ಟೈಮ್ ಬೋಡು ಎಂಕ್, ಚೂರು ಟೈಮ್ ಕರಿತೆ ಯಾನ್ ವೀಡಿಯೋ ಮನ್ಪುವೆ. ದಾಲ ಹೊಸ ಇಲ್ಲ ಕಟ್ಟುತ್ತ ಐನು ತೋಜಿಪಾಪುನ ಅತ್ತು ಇತ್ತನೆ ಇಲ್ಲನೆ ಯಾನ್ ತೋಜಿಪಾವೆ. ಬೊಕ್ಕದ ದಾಂಡ ಎಂಕ್ಲ ಇಲ್ಲಡ್ ವಜ್ರ ಉಂಡು, ನಿಕ್ಲೆಗ್ ಗೊತ್ತುಂಡಾ? ಎಂಕ್ಲ ಇಲ್ಲಡ್ ವಜ್ರ ಉಂಡು. ನಿಕ್ಲು ಇತ್ತೆ ಎಂಕಲ್ನ ಇಲ್ಲಡ್ ಇಪ್ಪುನ ವಜ್ರ ಅಂತ ತೂವೊಡು. ನಿಕ್ಲ ಇಲ್ಲಲ್ ಉಂಡ ವಜ್ರ ಇಪ್ಪಂದು, ಎಂಕಲ್ನ ಇಲ್ಲಡ್ ಮಾತ್ರ ಇಪ್ಪುನ ವಜ್ರ. ದಾದ ವಜ್ರ? ಕೆಂಪು ವಜ್ರ ಇಪ್ಪುನ ಎಂಕಲ್ನ ಇಲ್ಲಡ್. ಒಲ್ತು ಬತ್ತನ ಎಂಚ ಉಂಡು ಆ ವಜ್ರ ಸೇಲ್ ಮಲ್ತಂಡ ದುಡ್ಡು ತಿಕ್ಕುವ ದಾದ ಯಾನ್ ಇಲ್ಲಗ್ ಪೋದು ಪನ್ಪೆ. ಅದೇ ಲಾಸ್ಟ್ ಮುಟ್ಲ ಏನ ವೀಡಿಯೋ ತೂವೊಂದಿಪ್ಪಲೆ. ಓಕೆ, ಕುಕ್ಕು ಪೆಲಕ್ಕೈದ ಸೀಸನ್ ಇತ್ತೆ. ಮೊರನಿ ಗುಜ್ಜೆ ಕಜ್ಜಿ ಮಂತ ಎಂಕಲ, ನಿಕ್ಲ ಗುಜ್ಜೆ ಕಜ್ಜಿ ಮಂತಾರ. ಬೊಕ್ಕ ದಾದ ಪಂಡ ಕುಕ್ಕು ಎಂಕಲ್ನಲ್ಲಿ ಒಂಜೇ ಮೈ ದೈ ಇಪ್ಪುನ ಅವು ಒಲಾಂಟ ಪೋಂಟ ಪೋಂಡು. ಬೊಕ್ಕ ಕುಕ್ಕು ದೈಲಿಜ್ಜಿ ದಾಲಿಜ್ಜಿ. ಅಂಚ ಯಾನ ಕುಕ್ಕು ದೈನ ಯಾನ್ ಒಂಜಿ ತೋಜ್ಪಾವೆ. ಅಂಚ ಅವು ನನ ನೆಕ್ಸ್ಟ್ ಇಯರ್ ಎಂಕ್ ತೋಜ್ಪಾಯೆರೆ ತಿಕ್ಕುಂಡೆ ಇಜ್ಜದ ಪಂಡ ಅವು ಮರ ಇಂಚ ಆತುಂಡು ಮಾಲ್ದುಂಡು. ಅಂಚ ನೆಕ್ಸ್ಟ್ ಇಯರ್ ತೋಜ್ಪಾಯೆರೆ ತಿಕ್ಕುಂಡ ಇಜ್ಜ ಎಂಕ್ ಗೊತ್ತುಜಿ. ಅಂಚ ಅದೇ ಇತ್ತೆ ತೋಜ್ಪಾವೆ. ಏಯ್ ಯಾನೆಲ್ಲ ರೀಚ್ ಆಯೆ. ತೂಲೆ ಕುಕ್ಕು ದೈ ಇಂದೆಟ್ ಒಂಜಿ ಕುಕ್ಕ ಉಂದು ತೋಜುಂಡ ಇತ್ತೆ ನಮ್ಮ ಇಲ್ಲಾಡ್ದ ಕುಕ್ಕು ಮಲ್ಲ ಮಲ್ಲ ಆತುಂಡು. ಇನಿ ಒಂಜಿ ಕುಕ್ಕು ಬೂರ್ದುಂಡು ತೂಲೆ. ಇಂದು ತೂಲೆ ಇನಿ ಕುಕ್ಕು ಬೂರ್ನ ಅವು ಬೂರ್ದು ಬಾಗ ಅದು ಪೋತುಂಡು. ಈತ್ ಮಲ್ಲ ಕುಕ್ಕು ಇತ್ತೆ ಬೂರೊಂದುಂಡು. ಉಂದೆನ್ ಉಪ್ಪು ಪಾಡದು ತಿನೊಲ್ಯಾ ಬಲ್ಯ ಎಂಕ್ ಗೊತ್ತುಜ್ಜಿ. ಪಂಡ ಅಂದು ಜ್ವರಟ್ಟ ಬೂರ್ನಾನ ದಾದ ಸೀಕಡ್ ಬೂರ್ನಾನ ದಾದ ಅಂದ್ ಗೊತ್ತುಜ್ಜಿ. ಅತ್ ಗಾಳಿಗ್ ಬೂರ್ನಾನ ಏರೆಗ್ ಗೊತ್ತು. ಅಂಚ ತೂವೊಡು. ಬೊಕ್ಕ ಬಯ್ಯ ಮುಟ್ಟ ಕಾಪುನ ಅಮ್ಮಟಕ್ಕೆ ಎನ್ನ ಬೊಕ್ಕ ತಿನ್ಪುನ. ಅಂಚ ನನ ದುಂಬೆ ಎಂಕೆ ಸೀಕುಂಡು ನನ ಎಂದೆನ್ ತಿಂದಿತ್ತು ಪಿರ ಒಂಜಿ ಸೀಕ್ ಬತ್ತುಜಂಡ ಯಾರು. ಅಂಚ ಕುಕ್ಕುದೈ ಫುಲ್ ಮಾಲ್ದುಂಡು ತೂಲೆ. ಅವು ನನ ನಾಲ್ ವರ್ಸ ಬತ್ತನೆ ಇಪ್ಪಂದ್ ನಾನು ನೆಕ್ಸ್ಟ್ ಇಯರ್ ತೋಜ್ಪಾರೆ ಇಪ್ಪಂದ್ ಪಂಡ ಈ ಸರ್ತಿ ತೋಜ್ಪಾರೆ. ಒಂಜಿ ಕುಕ್ಕುದ ಇಪ್ಪುನ ಎಂಕಲ್ನಲ್. ಕುಕ್ಕುದ ಪುದರ್ ದಾದ ಪಂಡ ನೀಲಂ ಕುಕ್ಕು ನೀಲಂ. ನಿಕ್ಲೆಗ್ ಯಾನ ವಜ್ರ ತೋಜ್ಪಾವೆ ಐಕ್ ದೊಂಬು ಯಾನ್ ಮೊರನಿ ಬಟಾಟೆ ದೈ ಐರ್ದ್ ಬೊಕ್ಕ ಕಾಯಿ ಮುಂಚಿ ದೈ ಅವು ಮಾತ್ರ ತೋಜ್ಪಾದ್. ನಂದು ಗಡ್ದಟ್ ಯಾನ್ ಪಂತೆ ಟೊಮೆಟೊ ದೈ ಉಂಡು ಎಂಕಲ್ನಲ್ ಪಂದ್ ಯಾನ್ ನರ್ತೆ ಪಂಡುದು. ಕೊತ್ತಂಬರಿ ದೈ ಮಾತ ಕೊತ್ತಂಬರಿ ದೈ ಬಾಡೊಂದತ್ತುಂಡು ದೊಂಬುಗು. ಮೊರ ನೀರು ಇಜ್ಜಂಡ್ ಎಂಕಲೆ ನೀರು ಬರೊಂದಿಜ್ಜಂಡ್. ಎಂಕಲೆಗ್ ಗುಡ್ಡೆದ ನೀರು ಪಂಡ ಅವು ಪಂಚಾಯತಿಡ್ ಪರ್ಮಿಷನ್ ಕೇಂದ್ ಪಂಡ ಎಂಕಲೆ ಕಾಡು ಎಂಕಲ್ನ ಇಲ್ಲಡ್ದ್ ಮಿತ್ತ್ ಫುಲ್ ಕಾಡು. ಅಂಚ ಎಂಕಲೆ ಅವು ಅರಣ್ಯ ಇಲಾಖೆಡ್ ಪರ್ಮಿಷನ್ ಕೇಂದ್ ನೀರು ದೆತೊನ್ನ. ಅಂಚ ಯಾನ್ ಮೊರ ನೀರು ಬರೊಂದಿಜ್ಜಂಡ್. ಅಂಚ ಅದು ಉಂದು ಮಾತ ಬಾಡ್ದಿತ್ತುಂಡು ಕೊತ್ತಂಬರಿ ಸೊಪ್ಪು ಇತ್ತೆಲ ಬಾಡೊಂತು ಇಂಚ ಬೂರ್ದುಂಡು ಎನ್ನಲಗನೆ ಆತುಂಡು. ಅಂಚ ಯಾನ್ ಇತ್ತೆ ತೋಜ್ಪಾವೆ. ಉಂದೆ ಈತ್ ಮಲ್ಲೆ ಆತುಂಡು. ಈತ್ ಮಲ್ಲೆ ಆತುಂಡು ಎನ್ನ ಟೊಮೆಟೊ ದೈ. ಎಡ್ದಕ್ಕ ಒಂದಿಟ್ಟು ಇಲ್ಲಿಲ್ಲಿ ತೋಜುಂಡು ತಾ ಇಂತುಲಿ. ಇಂದು ಕೊತ್ತಂಬರಿ ದೈ ಅವು ಬೂರ್ದುಂಡು. ಇಟ್ಟು ಮಾತ್ರ ಪೂ ಬೂರ್ದುಂಡು ಉಂಡು. ಉಂದೆ ಈತ್ ಮಾಯ್ಪು ಮಂತೆರ ನಲ್ಲ ಬಾಕಿ ಉಂಡು. ಹುಷಾರಿಜ್ಜಂದೆ ಎಂಕ್ ಮೊಬೈಲ್ ತೂಯರಗೆ ಆವೊಂದಿಜ್ಜಂಡು. ಪಂಡ ಮೊಬೈಲ್ ತೂನಗ ಕಣ್ಣುಡು ಫುಲ್ ನೀರು ಬರ್ಪುನ ಬೊಕ್ಕ ಒಂಥರ ಆವೊಂದಿತ್ತುಂಡು. ಐಕ್ ಮೊಬೈಲ್ ತೂವೊಂದಿಜ್ಜಂಡು ಅತ್ ಮೊಬೈಲ್ಗೆ ರೀಚಾರ್ಜ್ ಎಲ್ಲ ಮಲ್ತುಜಿ. ಮತ್ತು ನನ್ನ ಮನ್ಪಡು ಹತ್ರ ಬೊಕ್ಕ ಯಾನ್ ವಜ್ರ ತೋಜ್ಪಾಪೆ ಪಂಡದ ಐನೇ ತೋಜ್ಪಾಯಿಜೆತ. ಸೊ ನಮ್ಮ ಅಡೆ ಪೋಯಿ ಅಲ್ಲೇನು ತೋಜ್ಪಾವೆ. ಉಂದು ವಜ್ರ. ಗೈಸ್, ಯಾನಿತ್ತೆ ವಜ್ರ ತೋಜಿಪಾವೆ ಪಂಡೆತ, ಅವು ಎಂಚ ಇಪ್ಪುಂಡು ತೋಜಿಪಾವೆ. ಉಂದು ಒಲ್ತುಂಡ್ಲ ಪನ್ಪೆ, ನನ ಕಂಪ್ಲೇಂಟ್ ಮನ್ಪೆರೆ ಓಡ್ಚಿ, ಮುಕ್ಲ ಗಣಿಗಾರಿಕೆ ಮಲ್ತೊಂದುಲ್ಲೆರ್ ಪಂದ್. ಟೈಪ್ ಉಂಡು ಪಂಡ ಪೊಡಿ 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 ವಜ್ರ. ಉಂದು ದಾದ ಪಂಡ, ಉಂದು ದಾದ ಪಂಡ ಉಂದು ಸೇಲ್ ಆಪುಂಡ ಇಜ್ಜ ಪಂದ್ ಎಂಕ್ ಗೊತ್ತುಜಿ. ಪಂಡ ಎಂಕ್ಲ ಎರಡಲ ಕೇಂದುಜ. ಉಂದು ಓಲ್ ತಿಕ್ಕನ ಪಂಡ ಕುಮಾರಧಾರ ಸುದೆ ಉಂಡತ, ಎಂಕ್ಲ ಸುದೆಕ್ ಕುಂಟಾರ್ದರ ಪೋಪೆದ ಅಪಗ ಎಂಕ್ಲ ಪೆಜಿ ದೀದಿ ದೀದಿತ್ತ ಈ ವಜ್ರನ್ ಮಾತ. ಪಂಡ ಉಂದು ಪರ್ವತಡ್ದ್ ಪೊಡಿ ಪೊಡಿ ಆದ್ ಬೊಳ್ಳ ಬತ್ತಿನ ವಜ್ರನ್ ಎಂಕಲ ಪೆಜಿ ದಿಡ್ನ. ಉಂದು ಕೆಲವುದಕ್ಲು ಪನ್ಪೆರ್ ವಜ್ರ ಇಲ್ಲಡ್ ಇತ್ತ್ಂಡ ಎಡ್ಡೆ ಅತ್ತ್ ಪಂದ್. ಅವು ಎಂಕ್ ಗೊತ್ತುಜಿ, ಬಟ್ ಎಂಕ್ಲ್ನ ಇಲ್ಲಡೆ ಉಂಡು. ಎಡ್ಡೆನ ಹಾಳಂದ್ ಎಂಕ್ ಗೊತ್ತುಜಿ. ಎಂಕಲ ವಜ್ರ ಇಪ್ಯರ ದುಂಬುಲ ಇತ್ತನ ಇಂಚನೆ, ಇತ್ತೆಲ ಇಂಚನೆ. ಪಂಡ ವಜ್ರಾಗ್ ಪಾಪ ಪೊಕ್ಕಡೆ ದೂರು ಪಾಡ್ರೆ ಬಲ್ಲಿ ಅತ. ಅಂಚೆ ಬೋಡೆನಾತ್ ವಜ್ರ ಉಂಡು ಆಂಟ ಈ ದೊಂಬುಗು ಪೆಜ್ಜಾರ ಬಂಗ ಆಪುಂಡು. ಬಯ್ಯಾಗ ಮಿನಿ ಅತ್ತಂಡ ಬೊಲ್ಪುಗು ಮಿನಿ ಪೋಂಡ ಪೆಜ್ಜೊಲಿ. ಇಂದೆಡ್ ಜಾಸ್ತಿ ಇತ್ತುಂಡು ಉಂದು. ಬೊಕ್ಕ ಅವು ಪೂರ ಚೆಲ್ಲುದು ಪೋತುಂಡು. ಫುಲ್ ಇತ್ತುಂಡು ಈ ಬಾಕ್ಸ್ಡ್. ಬುಕ್ಕಲ ಕೊಂತು ದೀಡೊಂದಿತ್ತವು ಮತ್ತು ಓಲ ದಕ್ಕದು ಪೋತುಂಡು. ಅಂಚಂದು ಈತೆ ಇಪ್ಪುನಿತ್ತೆ. ಉಂದು ದಾದ ಎಂಕ್ ಗೊತ್ತುಜಿ, ಸೇಲ್ ಆಪುಂಡ ಇಜ್ಜಂದ್ಲ ಗೊತ್ತುಜಿ. ಉಂದು ಸೇಲ್ ಆಪುಂಡು ಇತ್ತುಂಡ ಕೊರೊಲಿ ಅಂಚ. ಅಂಚ ಗೈಸ್, ಎಂಚ ದೊಂಬುಂಡು ತೂಲೆ, ಫುಲ್ ಬೇಕಾಂಡು. ಅಂಚ ಇನಿತ ವೀಡಿಯೋ ನೀಟಾಗಿ ಎಂಡ್ ಮಂತೊಂತುಲ್ಲೆ. ವೀಡಿಯೋ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನೊಂಜಿ ವೀಡಿಯೋ ದೊಟ್ಟುಗು ಯಾನ್ ತಿಕ್ಕುವೆ. Okay, take care, bye.